ಹಾಯ್ ಹಲೋ ನಮಸ್ತೆ. ವಿಷದಾದ ಪಂಡ ಎಂಗ್ಲೆಟ್ ಒಂಜಿ ಪ್ರೈಡ್ ಮಲ್ಲಾರು, ಎಂಕಲ ಒಂಜಿ ಹಿರಿಯಾರು, ಹಿರಿಯಾರು ಆರ್ ನೇನು ಬರ್ತ್ಡೇ ಸೆಲೆಬ್ರೇಷನ್. ಎಸ್ ಆರ್ ಲೆತ್ತೋ ಬಾರ್. ಈ ಸತಿದ ಫಸ್ಟ್ ಬರ್ತ್ಡೇ. ಅರೆ ಫಸ್ಟ್ ಮದಿಮೆ ಆಯ್ತು, ಫಸ್ಟ್ ಬರ್ತ್ಡೇ. ಎಂಚೊಂಡಿರ್ನ ಈ ಸತಿದ ಬರ್ತ್ಡೇ? ಬಾರಿ ಖುಷಿ ಅನ್ರಿ. ನಿಗ್ಲು ಪೂರ ಮಾತ ಸಪೋರ್ಟ್ ಕೊರೊಂದುಲ್ಲಾರೆ, ಮಸ್ತ್ ಖುಷಿ ಅನ್ರಿ. ಸಪೋರ್ಟ್ ಒಯ್ಕಿ. ಎಷ್ಟು ಬರ್ತ್ಡೇಗೆ, ಎಷ್ಟು ಬರ್ತ್ಡೇ ಗುಡ್ ನ್ಯೂಸ್ ಉಂಡಾ? ನಿನ್ನೆ ಗುಡ್ ನ್ಯೂಸ್. ಇತ್ತೆ ಕೇಕ್ ಕಟ್ ಮನ್ಪುಗ. ಹ್ಯಾಪಿ ಬರ್ತ್ಡೇ ಟು you. ಒಂದು ಆತ್ಮೀಯ ಭಗವತ್ ಭಕ್ತರು, ಸಾರಿ, ಒಂದು ಇನ್ನೊಂದು ಧಾರ್ಮಿಕ ಪ್ರವಚನ. ಬಂದ ಇನಿ ಬರ್ತ್ಡೇ ಸೆಲೆಬ್ರೇಷನ್ ಅಂತಂದಿಲ್ಲ. ಪಾಲೆಗತ್ತು. ನಿಖಲ್ ಆಯ್ತಾ ಸರ್ಬತ್ ಅಂತ? ಬರ್ತ್ಡೇ ಗಿಫ್ಟ್ ಮಾತ್ರ, ಗಿಫ್ಟ್ ಗಿಫ್ಟ್ ಮಲ್ಲ. ಬರ್ತ್ಡೇ ಗಿಫ್ಟ್ ಅವ. ಬಲೆ ಕಡ್ಜೆ ಅಂತಾರೆ, ಬಲೆ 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 ಬಂದು ಬಲೆ. ಹೆಂಗೆ? ಹಾ, ಬಲೆ ಬಲೆ ಬಲೆ. ಹಾ, ಬಲೆ ಬಲೆ. ಧರ್ಮಲಿಂಗ ದುಡ್ಡು ಮಾಡ್ತಾನೆ ಈಗ. ಆ, ಹಾ, ಸಲ. ಇದು, ಹಾ. ಇತ್ತ ಏರೆ ಗೇರ್ ಬರ್ಪುನ. ಗಿಫ್ಟ್. ಆ, ಬಲೆ ಬಲೆ ಬಲೆ. ಬಲೆ ಬಲೆ. ಆ, ನಮ್ಮ ಬನ್ನಿ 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 ಬನ್ನಿ. ಬರ್ಡೇ ಬಾಯ್, ಬರ್ಡೇ ಬಾಯ್. ಆ ಬರ್ಡೇ ಬಾಯ್ಗೆ ಎಂಕ್ಲು ಎಂಚಿನ ಮೇಲ್ ಎರಡು ಮೇಲ್ gift ಕೊರೊಂದುಲ್ಲ. ಗಿಫ್ಟ್ ಕೊರೊಂದುಲ್ಲ. ಆ ರ್ಯಾಬಿಟ್. ಆ ರಾಬಿಟ್ ರಾಬಿಟ್. ನಡಿಗೆ ಪಿಂಚೆಪ್ಪುಡು. ಆ ಬದಲು. ಸರಿ ತೋಜ. ಆ ಸರಿ ದೀಪ ದೀಪಲ ಸರಿ ದೀಪಲ. ಇಂಚ. ಮುಂಗಾರು ನಡೀತಂದು. ಮುಂಗಾರು ನಡೀತು. ನಾವ ನನಗೆ ಎರಡು ಜನ. ಆ ಕ್ಲಾಸ್.